ತುಳುವ ಬಂದುಲೆ ಬಲ್ಲೆ ನಿಕುಲು ಪಾನುನ ಅಟದ ಕೋಣಿಲು ಬಲೆಯಿನಿ ಕೋರಿ ಗುಜ್ಜೆ ಕಜಿಪು ತಿನ್ಕ ನಿಕಲೆಗು ತೋಜಾವೆ ಬಲ್ಲೆ ನಿಕುಲು. ಅರ್ಧ ಕಿಲೋ ಕೊರ್ದಿತ್ತಂಗ ಒಂಜಿ ನೀರುಳ್ಳಿ ಬೊಕ್ಕ ಶುಂಠಿ ಕಾಯಿ ಮುಂಚಿ ಮೂಜಿ ಶುಂಠಿ ಎಲೆಯ ತುಂಡು ಬೊಕ್ಕೊಂತ ಕೊತ್ತಂಬರಿ ಸೊಪ್ಪು ಬನ್ನಿ ಕೋರಿದ ತಿಗಲೆದ ಭಾಗ ಪಂಡ ಅವೆನ್ಗೆ ತೊಂದರೆ ಒಂಚೂರು ಲಾಯ್ಕ್ ಹಾಕೊಂಡು ಎಲು ಪೂರ ಉಪ್ಪು ಜೇಟ್ ಅವೇನು ಇತ್ತೆ ಯಾನ್ ಕತ್ತೆರಿಡು ತುಂಡು ಮಲ್ತೊಂದುಲ್ಲೆ ತುಲೆ ಏತ್ ಲಾಯ್ಕಂಡು ಪಂಡ ಎಲೆ ಇಲ್ಲ ಸಪುರ ಸಪುರ ಮೂರೋಡು. ಹಾಂ ಪರ ಊರುಡು ಇತ್ತಿನ ಕಲೆಗ್ಲ ಎಡ್ಡೆ ಹಾಕೊಂಡು ಪಂಡ ಬೇಗ ಬೇಗ ಹಾಕೊಂಡು ಅಂಚ ಒಂದೊಂಜಿ ಯಾನ್ ತೂಕ ಪಂದು ಎಂಚ ಹಾಕೊಂಡು ಪಂಡದು ಬೊಕ ಪನ್ಪೆ ತಿಂದದು. ಒಂಜಿ ಬಾಣಲೆಗೆ ತೊಂದರೆ ಒಂಜಿ ಒಂಜಿ ಚಮಚ ಮಲ್ಲ ಚಮಚದಾತು ಎಣ್ಣೆ ಪಾಡ್ಲೆ ಓಲಾವು ಎಣ್ಣೆಲಾವು ನೆಯ್ಲಾವು ಅಂತ ಒತ್ತೆ ನೀರುಳ್ಳಿನ ದಕ್ಕಗ ಅಂತ ನೀರುಳ್ಳಿ ಕೊಚ್ಚಿದಿನ ನೀರುಳ್ಳಿನ ಬಾಣಲೆಗೆ ಪಾಡ್ದು ಪಂಡ ಅಂತ ಎಣ್ಣೆ ಲೆಕ್ಕ ಹಾಕುಗ ಕೆಂಪು ಕೆಂಪು ಆನಾಗ ಒಂತೆ ಈ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಶುಂಠಿ ಕೊಚ್ಚಿದ ಪಾಡ್ದಿನಿ ಪಾಡ್ದು ತುಲೆ ಕೆಂಪಾಂಡು ಯಾನಿತ್ತೆ ಒಂಜಿ ಚಮಚ ಮಲ್ಲ ಚಮಚಡು ಚಮಚ ತುಳುಟು ಪಂತೇರಿ ಚಮಚ ಆಯಿತು. ಒಂದು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿದ ಪಂಡ ಅವು ಚಟ್ನಿದ ಲೆಕ್ಕನೆ ಪಂಡ ಇಂಗ್ಲೀಷ್ ಪನ್ಪೆರದ ಪೇಸ್ಟ್ ಪಂಡ ಪಂಡ ಅವು ರಸ ಪಂಕ ನಮ್ಮ ಪಾಡ್ಕ ಬೊಕ್ಕ ಒಂಜಿ ಮೂಜಿ ಚಮಚ ಕೋರಿದ ಪೊಡಿ. ಕೋರಿದ ಪೊಡಿ ಪಂಡ ಊರುಡು ಮಲ್ತಿನಿ ತಿನ್ನಲ ಅವು ಉಲ್ಪಲ ತಿಕ್ಕೊಂಡು ಕೋರಿದ ಮಸಾಲ ಅಂಚೆನೆ ಯಾನ್ ಅಭಿರುಚಿ ಪಂಪಿನ ಮಸಾಲೆ ಊರುಡು ಕಂಪೆತ ಅವೇನು ಜೊತೆ ಬೊಕ್ಕ ಕೋರಿನ ತುಂಡು ಮಲ್ದಿನೇನು ಆಯ್ತು ಪಾಡ್ಕ ಅಂತ ಮುಗುಪ್ಪ ಪೊರ್ಲು ಮೋಕೆಡು ಅಟಿಲ್ ಮೋಕೆಡು ಮಲ್ಪೊಡುಗೆ ಅದಾಗ ರುಚಿ ಹಾಕೊಂಡು ನೇಪಲ್ ಪಂಪತ್ತನೆ ಕಲಿದು ತುಲೆ ಒಂದು ಗುಜ್ಜೆ ಡಬ್ಬೆಡು ತಿಕ್ಕೊಂಡು ಕಾಯಿ ಗುಜ್ಜೆ ಅಂತ ಮುಲ್ಪತ್ತೆ ಹೆಚ್ಚ ಬರ್ಕೊಂಡು ಅಂಚೆನೆ ತುಲೆ ಇಂಚ ಒಂಚೂರು ಎಲ್ಲ ತುಂಡು ಮಲ್ದೆ ಒಂಚೂರು ಮಲ್ಲ ತುಂಡು ಉಪ್ಪುಂಡವು ನೀರುಡು ಉಪ್ಪುಂಡು ಅವೇನು ಅರ್ಥದ್ದು ಪೊರ್ಲು ಮಲ್ದೆ ದೇಕದು ಇತ್ತೆಯಾನ ಐಕ ಪಾಡಿ. ಹಾಂ ಬೊಕ್ಕ ಕೂಡ ತಿರ್ಗಾಗ ಮಗುಪ್ಪುಗ అయితే ಎಲ್ಲೆಲ್ಲ ತುಂಡು ಬೋಲೆಲ್ಲ ಇಂಕ್ ಬೋಲೆ ಅವಲ ಲತ್ತು ಲತ್ತು ಬೋಲೆ ಅಂದು ಒಂದು ತುಲೆ ಟೊಮ್ಯಾಟೊದ ಪೇಸ್ಟ್ ಪಂಡ ಮುಲ್ಪ ತಿಕ್ಕೊಂಡು ಟೊಮ್ಯಾಟೊ ಒಂದೇಕು ಪಾಡ್ದು ಅಂಚಲ ಮಲ್ಪೋಲಿ ನಿಕೊಲ್ಲ ಮಲ್ಪೋಲಿ ಒಂದು ಮಾತ್ರ ಒಂದು ಐಕೊಂಚೂರು ಬಣ್ಣ ಬಾರ್ಕೊಂಡು ಲಾಯ್ಕ್ ಹಾಕೊಂಡು ಒಂಚೂರು ಪುಳಿ ಪುಳಿಯಾಗಿ ಅಂದು ಲಾಯ್ಕ್ ಹಾಕೊಂಡು ಪಡ್ಕ ಪಾಡ್ದು ಕೂಡ ಮಗುಪ್ಪುಗ. ಹಾಂ ಒಂದೊಂಚೂರು ಬೇಗ ಅಡಿಪತ್ತುಂಡು ಜಾಗ್ರತೆ. ಗುಜ್ಜೆ ಜೀವಗೂ ಮಸ್ತ್ ಇಡ್ತೆಗೆ ಅಂಚೆನೆ ಈ ಕೋರಿದ ಒಂದೆತ ತಿಗಲೆದ ಭಾಗ ಉಂಡತ ಅವಲ ಅಂಚೆನೆ ಐಟ್ ಹೆಚ್ಚ ಒಂದು ಪುಜಿ ಈ ಬ್ಲಡ್ ಪ್ರೆಷರ್ದ ಕಲೆ ಪೂರ ಮಸ್ತ್ ಲಾಯ್ಕು ಲಡ್ಡು ಟೊಮೆಟೊಗೆ ತುಂಡೆ ಅವೇನು ತುಂಡು ಮಲ್ತೆ ಕೊಚ್ಚಿದ್ದು ಪಾಡಿ ಇಡ್ತೆ. ಹಾಂ ಇನ್ನೊಂಜಿ ಬೇತನ ಮನೆತ ಹಾಕಿದ್ದು ಯಾನ ಬೇಗ ಬೇಗ ಮಲ್ಪುನ ಪಂಡ ಇನಿ ಬೇಗ ಬತ್ತೆ ಯಾನು ಎಂಕ ಒಂದು ಬೇಗ ಆವಡಿക്കുന്നു ಯಾಂಡಾದ ಮಲ್ತೆ ಕೋರಿದ ಒಂದು ತುಂಡು ತೂಲೆ ಆಂಡು. ಹಾಂ ಲಾಯ್ಕಾಂಡು ಇತ್ತೆ ಕೋರಿ ಪಂಡ ಅವು ತುರುಟು ಪಾಡುವತೆ ಆದಾಗ ಅವು ಬೇಗ ಒಂಚೂರು ಕೈತಿನ ಲೆಕ್ಕಲ ಹಾಕೊಂಡು ಬೇಯ್ತಿನ ಲೆಕ್ಕಲ ಹಾಕೊಂಡು ಅದಕ್ಕೆ ಒಂಚೂರು ಮಂಜೊಲ್ಲ ಪಾಡ್ದೆ ಯಾನ ಒಂಜಿ ಅರ್ಧ ಚಮಚ ಮಂಜೊಲು ಇಯಾವು ಇತ್ತೆ ತುಲೆ ಒಂಜಿ ಮಲ್ಲ ಚಮಚೋಡು ನೆಯ್ಗೆ ತುಂಡೆ ಪೆತ್ತದ ನೆಯ್ಯಿ ಮುಲ್ಪಲ್ಲ ತಿಕ್ಕೊಂಡು ಮುಲ್ಪ ಈ ನಿಕಲೆ ಗೊತ್ತಿಲ್ಲದೆ ಐರ್ಲ್ಯಾಂಡ್ ಅಲ್ಪಡ್ದು ಎಡ್ಡೆ ನೆಯ್ ಬರ್ಪುಂಡು ಅಂದ್ ಎಂಕುಲು ಹೆಚ್ಚಾದ ಅವೇನೆ ದೆತೊನ್ನು ಬೊಕ ಅವೇನೆ ಅವು ಪನ್ಪೆರತ್ತ ಉಂದೆತಲಕ ಬಟರ್ ದಲಕ ಅಂಡ ಅವೇನು ಕೊದಿ ನಮ ನೆಯ್ ಎಂಚ ಮಲ್ಪ ಊರುಡು ಅಂಚನೆ ಮಲ್ಪೊಡು ಹಾಂ ಅವೇನೆ ದೆತ್ತು ದೀಪ ಯಾನು ಕೆಲವು ಸರ್ತಿ ಕನ್ಪಾವೆಲ ಅಂಡ ಎಡ್ಡೆ ಆಪುಂಡು ಅವಲ ಆಂಡ್ ಕೋರಿದ ಗುಜ್ಜೆದ ಕಜಿಪು ಬಾನುನ ಅಟಿಲ್ದ ಕೋಣೆಡ್ ನಿಕುಲು ಉಂಡತ ಇತ್ತೆ ಒಂಚೂರು ನೀರು ಮೈಪುಲೆ ಒಂಚೂರು ಚೂರು ಪಂಡ ಚೂರು ಉಂದೆಕ್ ತಾರೆದ ಪೇರ್ ಪಾಡ್ದಿಜ್ಜಿ ಪಾಡುನಂಡ ಪಾಡೊಲಿ ನಿಕುಲು ಅಂಡ ಯಾನ್ ಪಾಡ್ದಿಜ್ಜಿ ಹಾಂ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡ್ಗ ಕುಡ ಒಂಚೂರು ಆಯ್ತಾ ಮಿತ್ತು ಲಾಯ್ಕಂಡ್ ತುಲೆ ಕೋರಿ ಗುಜ್ಜೆದ ಕಜಿಪು ಬಾನುನ ಅಟಿಲ್ದ ಕೋಣೆಡ್ ಸತ್ತ ಉಂಡುಗೆ ಅಂಚನೆ ತುಲೆ ಯಾನ್ಲ ಉಂಡೆ ನುಪ್ಪುದೊಟ್ಟುಗು ಬೊಲ್ ಬೆಳತೆರ್ದ ನುಪ್ಪು ಉಂಡು ಆಯ್ತೊಟ್ಟುಗು ಪಾಡ್ದು ಉಂಟೆ ಲಾಯ್ಕ್ ಆಪುಂಡು ಬರ್ಲಾಯ್ಕ್ ಆತುಂಡು ಅಂದ್ ರುಚಿಲ ಆಪುಂಡು ನಿಕುಲು ಎನ್ನ ವೀಡಿಯೋ ತೂಲೆ ಬೊಕ್ಕ ಕೆಂಪು ಗುಬ್ಬಿ ಒತ್ತುಲೆ ಬೊಕ್ಕ ಪಟ್ಟುಲೆ ಬೊಕ್ಕ ಬಾರೆಲೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ತುಳು ಕಲ್ಪುಲೆ ಅಟಿಲ್ ಮಲ್ಪುಲೆ ಸೊಲ್ಮೆ ಸಂದಾವೆ.